ಈ ಭೂತನ ಆತ ಬೇಗ ತಾಯಿ ಲೆಕ್ಕಿನಿ ಎಂತದ ಒಂದು ಕೈಸಾ ಭಾಷಾ ಒಂದು. एक काम कर, 200 रुपए दे और 50 रुपए काट ओवर एक्टिंग के वजह। ಸೊಲ್ಮೆಲು ಮಾತೆರೆಗ್ಲ ಆಜೆರಡು ಜನ್ಮ ಬಿಟ್ಟ ಯಾನ ಪಡ ಪೋಪೆ ನಾನು ಎನ್ನ ಬೇಲೆ ಮೇರೆಡ ಎಂಕ್ ರೆಸಿಪಿ ತನ ಡೇರ ಬಂದಿತ್ತೆ ಅಕ್ಕ ಬಂಗುಡೆ ತಿನ್ಪರ್ ನಂಗದ ಸ್ಪೆಷಲ್ ರೆಸಿಪಿ ಪಂಪ್ಲೇನ್ ಅಂಚ. ಅಂದ ಸತ್ಯ. ದಾದನ ಆಜನಂಚ ಪನ್ಪುಂಡು ಆ ಒಂದ ತನ್ನ ಎಂಕ್ಲ ಗೊತ್ತುಚ್ಚಿ. ಅರೆಗ್ಲ ಸಾಂಗ್ ಎಡಿಟ್ ಮಂತ್ ಕೊರೊಡಿಗೆ ಅಂಚ ಆಯ್ತ ಬೇಲೆಡುಲ್ಲೆ. ಓಕೆ ಓಕೆ. ಯಾ ಬೋಡಾ. ಓ ಟ್ಯಾಬ್ಲು ಮರಳುಂಡಡಿ. ಪ್ಲೀಸ್ ಪ್ಲೀಸ್. ಸ್ಟಾರ್ಟ್ ಮಾಡ್ದಾಗ ಎಂಕ್ ದಾಲ ಗೊತ್ತಿಜ್ಜ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ದಾಗ. ಅರೆ ಅಣ್ಣ. ಇರೇ ಇರೇ ಗೋಲಿ ಮಗ ಶೇಪ್ ಗೊತ್ತಿಜ್ಜ ಯಾನ್ ಸೀರಿಯಸ್ ಅನ್ಕೊಂಡು. ನಗ ಸೀರಿಯಸ್ ಅಲ್ಲ, ಕಾಮಿಡಿ ಉಲ್ಲ. ಈ ಉನಿಯಾ. ಬೊಕದಿನಂದೆ ಖಾಲಿ ಬಂಜಿ ಜೆತ್ತು ನಿಂತಿರ್ಬಂಡು. ಪ್ಲೇಟಿಗೆ ಹಾಕುವ ನೋಡಿ. ಒಳ್ಳೆಗೆ ಇದರಲ್ಲಿ ಒಳ್ಳೆ ಅನ್ನ ಸೇರ್ತದೆ ನಂಗೆ ಫ್ರೈ ಅಂದ್ರೆ. ಹೆಂಚಿನಲ್ಲೇ. ನಮ್ಮ ತುಳು ತಕ್ಲಿ ತುಳು ಭಾಷೆ ಮೈನ್ ಇರು ತುಳು ಭಾಷೆ ಇನ್ಸಲ್ಟಿಂಗ್ ಮಲ್ಪೋರ. ಇಂಚಿಜಿ. ಬಂಡಾಸ್ ಬಂಡಾರ್ ಫೇವ್ರೇಟ್ ಬಂಡಾಸ್ ಅಂದ ಅರೆಪ್ಪು ಜಾಸ್ತಿ ಬಂಡಾಸ್ ಲಂಚ. ನಮ್ಮ ಸುರುಟ್ ರಟ್ ರಟ್ ಉನ್ಕಣ ಬಡ. ಸಪ್ಪಕರ ಸರಕ ಬಚ್ಚ ಬರಕರ ಸರ ಸಪ್ಪಕರ ಸರಕ ಬಚ್ಚ.